ಹಲೋ ಗುಡ್ ಮಾರ್ನಿಂಗ್ ನಮಸ್ತೆ ಮಾತಾರೆಗ್ಲ. ಸೊ ಇನಿ ಒಂಜಿ ಗಾಲ ಪಾಡ್ರೆಗ್ ಬಂದು ಪೋಂದುಲ್ಲ ಮೂಲೆ ಇಲ್ಲದಲ್ಪನೆ ಒಂಜಿ ಲೊಕೇಶನ್ ಉಂಡು ತೋಡು ಬೊಕ್ಕೊಂಜಿ ಮದಗೊಂಡು. ಸೊ ಅಡೆ ಪೋಂದುಲ್ಲ. ಸೊ ಮುರಣಿ ಗಾಲ ಪಾಡ್ರೆ ಪೋ ದಾಲ ತಿಕ್ಕಿಜ್ಜಿ ಮೀನು ಇನಿ ಏನಡಲ್ಲ ಸಿಕ್ಕುಣ ತೂಕ ತೂಕ ಕೋರಿದ ವೇಸ್ಟ್ ಪತ್ತ ಇದೆ ಬೊಕ್ಕ ಗಾಲ ಉಂಡು. ಆಕ್ಚುಲಿ ಬಸ್ಸ ಬತ್ತಂಡ ಕುಡೊಂಜಿ ಪ್ಲೇಸ್ ಉಂಡು ಅಡೆಗ್ ಪೋಲಿ ಅಲ್ಲಿ ಪಂಡ ಅವು ಫಿಶಿಂಗ್ ದ ರಾಡ್. ಆಕ್ಚುಲಿ ಫಿಶಿಂಗ್ ದ ನೆಟ್ ಉಂಡತ ಅವು ರಾಡ್ ದ ಇಂಚ ತಿರ್ಗವನ ಅವೇನ್ ಪಾಡೊಂದಿಜ್ಜ ನಮ್ಮನಿ ಪಂಡ ಅಲ್ಲಿ ಕಜಾವು ಬೊಕ್ಕ ಬಾಕಿದ ಪುರ ಮಸ್ತ್ ಒಂದುಂಡು ಗುತ್ತಿ ಪೂರ ಉಂಡೈಟ್ ಕೆದು ಪಂಡ ಮದಗಡ್ ಅವು ಪಂಡ ಏನ್ ಹಾಪುಂಡು ತಿಕ್ಕು ಪೂರ್ಣ ಬೊಕ್ಕ ರಗಳೆ ಹಾಪುಂಡು ಅವೇನ್ ಕಟ್ಟೆ ಮಲ್ಪುಡು ಹಾಪುಂಡು ಉನ್ನಂಡ ಒಂಜಿ 10 ರೂಪಾಯಿ ಪೋಣ ನಮ್ಮಲ್ಲಿ. ಸೊ ಈಗ ತೂಕ ಮೆಗ್ಗಿಯೊಲ್ಲಿ ಬೊಕ್ಕ ಕುಡೋರಿ ಮೆಗ್ಗಿಯೊಲ್ಲಿ ಅನ್ನ ಸಿಕ್ಕಂಡ ಒಂಜಿ ಲಾಯ್ಕ್ ಮಲ್ತು ಫ್ರೈ ಮಲ್ಪುಗ ದಾದ ಅನ್ಪಾರ್ ನನ್ನ ಗಾಲ ಒಂಜಿ ಕಟ್ಟರೆ ಉಂಡು ನಮ್ಮ ಯೂಸ್ ಮಲ್ತೊಂದಿಪ್ಪುನು ಒಂದು ಗಾಲ. ನಾನು ಎಲ್ಲಂಜಿ ಸಂಡೆ ಒಂಜಿ ಕೊಡಿ ಪಾರೆ ಉಂಡು ಫಿಶಿಂಗ್ ಅವು ಮಾತ್ರ ಅಲ್ಲಿ ಒಂದು ಮಡೆಂಜಿಗೆ ಪೂರ ಪಾಡೋಲಿ ಮಲ್ಲಗಾಲ ಒಂದು ಮಡೆಂಜಿಗೆ ಮಿನಿ ಪಾಡೋಲಿ ಎಂಕುಲಿನಿ ಕಿಂಜಗಾಲ ಯೂಸ್ ಮಲ್ಪುಗ ಆಯ್ತು ನೆಂಟು ಬಜ್ಜಿ ಕಿಂಜ ಒಂಜಿತ್ನ ತಬಿಟ್ಟು. ಸೊ ಒಂದು ಯೂಸ್ ಮಲ್ಪುಗ ಫೈನಲಿ ನಮ್ಮನ್ನ ಗಾಲ ರೆಡಿ ಆಂಡ್ ಬಟ್ಸಲ ಬರೋದುಂಡು ಜೋರು ತೂಕ ಗಾಲಕ್ಕೆ ದಾಲ ಬೂರುಂಡ ಎಂದು ಕೋರಿದ ವೇಸ್ಟ್ ಉಂಡು ಎನ್ನ ಕೈಟ್. ಸೊ ತೂಕ ಇನಿ ದಾದಾಂಡಲ ತಿಕ್ಕುಣ ಬಂದು ನಿ ಮೆಗ್ಗಿಯಲ್ಲಿ ಕುಡೋರಿ ಮೆಗ್ಗಿ ಬರ್ಪೆ ಬಂಡಿ ಬರ್ಸ ಬತ್ತಿಜದ ಬರ್ಸ ಬತ್ತನ ಬರ್ಪೆ ಅಂಡಿ. ಸೊ ಬರ್ಸ ಇನ್ನು ಒಂಚೂರು ಕಮ್ಮಿ ಉಂಡು ತೂಕ ದಾದಾಂಡಲ ತಿಕ್ಕುಣ ಬಂದು ಗಾಲ ತೋಡು ಡೆಡ್ಡೆ ಮೀನುಲ್ಲ ಮುಗುಡು ಬೊಕ್ಕ ಚೀಂಕೋಟೆ ಬೊಕ್ಕ ಕಿಜನ್ ಪುರಲ್ಲ ಮುರಾಣಿ ಕಿಜನ್ ಸಿಗದಿತ್ತು ಯಾಕ್ಲೆ ಗಾಲಗ್ ಅಣ್ಣ ಗಾಲನ್ನ ಮಾತ್ರ ಚೂರು ಮಲ್ಲಾಣುಂದು ನೆರೆದು ಕಿಂಜೊಂಜಿ ಬರ್ಪುಂಡು ಅವು ಲಾಯ್ಕ್ ಹಾಪು ತರು ಮೀನ್ ಲೆಗ್ ಪೂರ ಲಾಯ್ಕ್ ಹಾಪುಂಡು ಐತಿ ಪತ್ತರೆಗೆ ಚೇರಂಟದ ಲೆಕ್ಕ ತೋಜಿ ಚೇರಂಟೇನ ಈ ರೈನ್ ಕೋಟ್ ಡೈಟ್ ನೆಟ್ ಪೂರ ಚೇರಂಟೆ ಇಪ್ಪುಂಡು ಮಾರ ಅವೇರಗಳೆ ಮುರಣಿ ಪಂಡ ಬೈಕ್ ಪೋಂದಿತ್ತೆ ತೂನಾಗ ಏನನ್ನ ಪರತಿ ಲೆಕ್ಕ ಒಂದುಂಟು ಕೆಬಿ ಸ್ವಲ್ಪ ಹೆಲ್ಮೆಟ್ ದೆಪ್ಪೆ ಚೇರಂಟೆ ಉಂಡು ಹೆಲ್ಮೆಟ್ ದೊಲೆ ಮಂಡೆ ವೆಚ್ಚಾಂಡವರ ಬುರ್ಲ ಹಬ್ಬ ಎನ್ನನಾಗ ಮೇಕ್ ಹೊಕ್ಕ್ಯಾರುಂಡು ಮಾರೆ ಅವಲ ಬರ್ಸದ ಟೈಮ್ ಉಡು ರೈನ್ ಕೋಟ್ ಅವು ಪೂರ ಪಾಡೋನಾಗ ಅವೇನು ಪೂರ ಕುರ್ತೆ ಪಾಡೋ ನೋಡಿ ಈಗ 100 ಕುಲ್ಲು ಪಂಡ್ರೆ ಆಪುಜಿ ಸ್ಪೆಷಲಿ ಹೆಲ್ಮೆಟ್ ಬೈಕರ್ಸ್ ಪೂರ ಉಚ್ಚು ಕಿಚ್ಚು ಪೂರ 100 ಕುಲ್ಲು ಹೆಲ್ಮೆಟ್ ಇದೇ ಕಡೆ ಪಂಡ ದೀದಿಪ್ಪುಂಡತ ಐಕುಲು ಪೋಂಜನೆ ಗೊತ್ತಾಪುಜಿ ಚೇರಂಟೆ ಪೂರು ಪೂರ ಕೋಡೆ ಬೈಕ್ ಬನಗ ಚೇರಂಟೆ ಇರ್ತದೆ ಹೊರ ಪೋಡ್ಗ್ಯಾಣಿ ನಾವು ಒಂದುಲ್ಲ ಒಟ್ರಸಿ ನೆಟೆ ಪೋಂಡ ನಮ್ಮ ಮದಗ ಪೋಪುಂಡು ಸೀದಾ ಟ್ಯಾಪಿಂಗ್ ಮಲ್ತೊಂದುಲ್ಲೆ ರಬ್ಬರ್ ತೋಟ ಮದಗದ ಕೈತಲ್ ಬತ್ತ ನೆಟೆ ಮಾತ್ರ ಎತ್ತೆ ಪೋರೆ ಪೂಜ ದಯಪಂಡ ನೀರ್ ಫುಲ್ ಆತ್ ಮೂರು ಉಗ್ಗಿಯಲು ತುಲೆ ಕೆರೆನಾ ಹೆವಿ ಡೇಂಜರ್ ಮಾರೆ ಗೊತ್ತೇ ಬುಜಿ ಮಾರೆ ಬ್ಲೂ ನೀರ್ದುಲ ಕ್ರಿಸ್ಟಲ್ ಕ್ಲಿಯರ್ ಇಜ್ಜ ಒಂದು ನಮ್ಮ ಮದಕ ಪೋಪನ ತಾದಿ ನೆಟ್ಟೆ ಫುಲ್ ಉಂಡು ನೆಟ್ಟೆ ಪೋರೆ ಪೂಜ ಅನ್ನ ಅದ ಮತ್ತೆ ವೈಟೆ ಪೋಪು ನೆಟ್ಟೆದ್ ಪೋಯ್ ನೆಟ್ಟೆ ಪೋರೆ ಆವ ಪೋಪ್ಲೆಕ್ ಇಜ್ಜತ ನೆಟ್ಟೆ ಬೈ ಸೈಡ್ ಪೋರ್ಚ್ ಮಾರೆ ಗುಂಡಿ ಉಂಡು ಇಂಚಿದ ಜಾದ್ ಬೂರುಂಡ ಮಾರೆ ನೆಟ್ಟೆ ಮುರಣಿ ಮಲಮಲ್ಲ ಮೀನ್ ಲಿತ್ತ ಮಾರೆ ಕೊಂತಿ ಪೂರ ಉಲ್ಲ ನಾನು ಅಲ್ಲದ ಮೀನ್ದು ತೂಕ ಒಟ್ರಸಿ ಪೋಂದುಲ್ಲ ನಮ್ಮ ಗಾಲ ಪಾಡ್ರೆಗ್ ದಾಲ ತಿಕ್ಕುಡ ತೂಕ ದಾಲ ಗಾಲಗ್ ದಾಲ ಬೂರ್ಜಿಂಡ ಕೋರಿದ ವೇಸ್ಟ್ ಪತಂ ಪೋದು ಸೀದಾ ದೆಂಜಿಗೆ ಗೂರಿದಿ ವರೆ ಪೋಯಿ ಅವಂಡಲ ಬೂರುಂಡು ಲಾಸ್ಟ್ಗೆ. ಸೊ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಏರ್ ಪೂರ ಪಂಡ ಮುರಣಿ ಎಡ್ಡೆ ರೆಸ್ಪಾನ್ಸ್ ಕೊಡ್ದಿತ್ತಾರೆ ಗಾಲದ ವಿಡಿಯೋಗು ಅಣ್ಣ ಮೀನ್ ತಿಕ್ಕಜ್ಜಿ ಮಾತ್ರ ನಿಖಿಲ್ನ ಸಪೋರ್ಟ್ ಇಂಚನೆ ಇಪ್ಪಡು ನೆಕ್ಸ್ಟ್ ನಮ್ಮನ ಪೂರ ವಿಡಿಯೋಗ್ಲ ಸಪೋರ್ಟ್ ಮಲ್ತ್ಲೆ ಇಂಚನೆ ಅಂಚನೆ ಏರ್ ಪೂರ ನಮ್ಮ ಸಬ್ಸ್ಕ್ರೈಬ್ ಮಲ್ಜಾರು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮದಗ ಫುಲ್ ಆತ ನೀರು ಸೈಡ್ ಬೋರ್ಚಿ ವೈಟ್ ಎಂದು ಗೊತ್ತಾಪುಜಿ ಮಾರೆ ಸೈಡ್ ಅಲ್ಪ ಬೊಕ್ಕ ಗುಂಡಿ ಉಂಟು ಬೊಕ್ಕ ಬುಳುಂಕ ಬೂರ್ಣಮ ಅವ್ರು ನಮ್ಮ ರಡೆ ಜನ ಇಪ್ಪನು ಮಾರೆ ಮೀನ್ದಾರ್ಲ ಬರ್ಪುಜಿ ಮಾರೆ ಎಂಟು ಪಾಡ್ಲೆಕ್ಕ ತೋಜಿನ ಮಾರೆ ಉಲ್ಲ ಕಿಜನ್ ಬರೋಲ್ಲ ಮಲಮಲ್ಲ ತಿತ್ತುಲ್ಲ ತೋಜನಿ ನೆಕ್ಸ್ಟ್ ಉಂಡು ಪಾಡ್ದಿಜಿ ನಮ್ಮ ಸೀಸ ಪಾಡ್ದಿಜಿ ಆತ ಎಂಕ್ಲೆ ಗಲ್ಲ ದಾಲ ಮೀನ್ ತಿಕ್ಕಿಜಿ ಎಂಕುಲ್ ಅಲ್ತರು ಸೀದಾ ನಮ್ಮನ ತೋಡಕ್ ಬತ್ತ. ಸೊ ಮೂಲಣ್ಣಲ್ ದಾದ ತಿಕ್ಕುಂಡ ತೂಕ ಎಂಕ್ಲ ಮುಸುಂಟುಗು ಮೀನೆ ಬೂರ್ ಜಾತ ಮಾರೆ ಕಾರ್ಮದ ಏನೆಂದೆ ಗೊತ್ತಾಪುಜಿ ಮಸ್ತ್ ಮೀನ್ಲಿತ್ತ ಕಿಜನ್ಲು ಪೂರ ಆಣ ಗಾಲ ಗೊಂಡ್ಲೆ ಬೂರೊಂದಿತ್ತುಜ ಬರ್ಸ ಕಮ್ಮಿ ಇತ್ತು ನಂಚಾದ ಗಾಲಗೆ ದಾದ ಸಿಕ್ಕಂಡು ತುಲೆ ದೆಂಜಿ ಕಾರ್ಮವಾರ್ ಮೀನ್ ಪತ್ತರೆ ಪೋದು ದೆಂಜಿ ಪತ್ತಲೆ ಕಾಣ ತುಲೆ ಫ್ರೆಂಡ್ಸ್ ಗಾಲ ಪಾಡ್ರೆ ಪೋದು ನಮಕ್ ಸಿಕ್ಕಿನಿ ಜೆಂಜಿ ತೂಲೆ ನಮಕ್ ಗಾಲ ಪಾಡ್ರೆ ಪೋದು ಮೀನ್ ಸಿಕ್ಕಿಜಿ ದೆಂಜಿ ಸಿಕ್ಕಣ ಒಂಜಿ ದೆಂಜಿಂಗಾಗ ರಿಲೀಸ್ ಮಲ್ಪುಗನ ಬುಡ್ಕನ ದೆಂಜಿ ಬೊಡ್ಚಿ ನಮಕ್ ದೆಂಜಿನ ಬೊಡ
ದೆಂಜಿ ಮೀನುಲ್ಲ ಪತ್ತೊಂದಿದ್ದೆ ಮಾರೆ. ಒಂದು ದಿನದ ನಂತರ ನಮಸ್ತೆ ಮಾತಾಡಕ್ಲ. ಸೊ ಇನಿ ನಮ್ಮ ಕುಡ ಮಗದೊಮ್ಮೆ ಗಾಲ ಪಾಡ್ರೆಗ್ ಕೋಡೆ ದಾಲ ತಿಕ್ಕಿಜ್ಜಿ ಇನಿ ದಾಲ ತಿಕ್ಕೊಂಡ ತೂಕ ಒಂಜಿ ಕಿಂಜ ಗಾಲ ಎಪ್ಪುನು ಇತ್ತಿನ ಇಟ್ಟು ಕಿಂಜ ಗಾಲ ಏನ ತೊಳೆಪೋಡ ಇತ್ತಿನ ಇಟ್ಟು ಕಿಂಜ ಗಾಲ ಇತೇ ಮಲ್ಲ ಗಾಲ ನೆಟ್ 10 ಗೊತ್ತಿಜ್ಜಿ ಕಿಂಜ ಗಾಲ ತೂಕ. ಸೊ ನಿಕ್ಲೆಗ್ ಎರೆಗ್ ಪುರ ಗಾಲ ಪಾಡು ನಾ ಉಮೇದುಂಡು ಕಮೆಂಟ್ ಮಲ್ಪ್ಲೇವೆ ಎನ್ನ ಲೆಕ್ಕನೆ ಹೊಟ್ರಸಿ ಮರಲು ಮಾರೆ ಇಲ್ಲಡ ಅಮ್ಮ ರಡ್ಡು ನೆರಿಯರ್ ಗಾಲನ ಬೊಕದಾಲನ ಇಲ್ಲಡ ಕುಲ್ರೆ ಆಪುಜ ಬಂದು. ಸೊ ಹೆಂಗ್ ಇಲ್ಲಡ ಕುಲ್ಲೊಂದು ಬಂಡ ಆಪುಜಿ ಏನಾಡ ಒಂಜಿ ಕ್ರಿಯೇಟಿವಿಟಿ ಏನಾಡ ಒಂಜಿ ಮಲ್ತೊಂದಿಪ್ಪೋಡು. ಇನಿ ಕಲಂಕ ನೀರಿತ್ತಂಡ ಮೀನ್ ಪತ್ತುಂಡು ಇಜಡ ಮಾತ್ರ ಕೋಡದ ಲೆಕ್ಕನೆ ಕಲಂಕ ಉಂಡದ ಇನಿ ಪತ್ತು ಇನಿ ಗ್ಯಾರಂಟಿ ಗಾಯ್ಸ್ ಇನಿ ಮೀನ್ ಪತ್ತದೆ. ಕೋರಿದ ಕರಲ್ಲ ಇನಿ ಬೋಡಿತ್ತಂಡ ಆಕ್ಚುಲಿ ಎಂಗೊಲ್ಪ ಅದ ಎಂಗೊಲ್ಪ ಅನ್ಪುಣ ಮಾತ್ರ ನಾತ ದಾಲ ಮೂರು ಜಾನುವಾರ ಕರ್ಮ ಕಲಂಕುಂಡು ಮಾತ್ರ ನೀರು ತೂಕ 10 ಅಜ್ಜ ತೂಕ ಮೀನ್ 10 ನಮನ ನಸೀಬ್. ನೀರು ಮಿತ್ತುಂಡದ ಮಾತ್ರ ನಮ್ಮ ನಕ್ಕೂರ್ ಪದ್ಧತಿನ ಕಮ್ಮಿ ಆಡ ಮಾರೆ ಅಂದ 10 ಇತ್ತಂದ್ಯಾ 10 ಇತ್ತಂದ್ರೆ ಗಾಯ್ಸ್ 11 ಮೀನುಲು ನೀರತ್ತು ವೈಪುನು ಮೀನು 10 ಮಾತ್ರ ಇತ್ತೆ ಮಲ್ಲ ಮೀನ್ ತುಲ ಕಿಂಜ ಇತ್ನೇಟ್ ಕಿಂಜ ಗಾಲೆ ಅವು ನಕ್ಕೂರ್ ಚೇಂಜ್ ಮಲ್ಪಡ ಮಾರೆ ನಕ್ಕೂರ್ ಚಪ್ಪಾಂಡ ಇನ್ನ ಕರ್ಮ ನಕ್ಕೂರ್ ಚಪ್ಪಾಂಡ ಐಕ್ಲಿ ನಕ್ಕೂರ್ ಬೇತೆ ಪಾಡ್ಗ ಗಾಯ್ಸ್ ನಕ್ಕೂರು ಬೇತೆ ಪಾಡ್ಗ ನಕ್ಕೂರ್ ಚೌಳಿ ಹಣ ಐಕ್ಲಿ ದಪ್ಪ ನಕ್ಕೂರು ಫ್ರೆಶ್ ನಕ್ಕೂರ್ ಪಾಡು ಐತೆ ಫ್ರೆಶ್ ಹೆಡ್ಡಕ್ಕಿ ಜನ ಮಾತ್ರ ಒಂಚಿ ಹೆವಿ ನೆರಳ ಮಲ್ಲ ಪೂರ ಹೊಡಿತ್ತೆ ಹೆವಿ ಕೋಡೆ ದೆಂಜಿ ಪೂರ್ದಿತ್ತಂದ್ರೆ ನಮಕ್ ಬೂರುಜಿ ಬಂಡ ಅವು ಬನ್ಲೆಕೊಂಡ ಅದೇ ಅಂಚಿಡದ ಬತ್ತಿನ ಮೀನು ಕಿಜನ್ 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 ಓ ಲೂಲೆ ಲೂಲೆ ಪಂಜದ ಇನ್ನು ಪೂರಣಿಂದ ಮಲ್ಲ ಮೀನು ಅವ ಜಾರನ್ ಜಾರನ್ ಬೇಸ್ತಲೆ ಕಿಜನ್ ಗಾಲ ಯಾ ಬಂಡತ್ತ ಇನಿ ಬೂರು ನಿಂದು ನಮಕ ಮೀನು ಬೂರುಜಿ ಬಂಡ ಅವು ಬನ್ಲೆಕೊಂಡ ನಮ ಬನ್ಲೆಕ್ಕ ಮೀನ್ ಬೂರುಜಿ ಬಂಡ ಅವು ಬನ್ಲೆಕೊಂಡ ನಮ ಬನ್ಲೆಕ್ಕ. ಸೊ ನಮ ಪಾಂಡಿ ನಕ್ಕೂರು ನಕ್ಕೂರು ಗಂಜಿ ಸಾಧಾರಣ ಮಲ್ಲ ಕಿಜನ್ ಬೂರುಂಡು 15 ಗ್ಲಾಸ್ ಇಜ್ಜಿ ಪತೋರೆ ಮಾತ್ರ ದಾಳ ಪತ ಇಜ್ಜತೆ ಕರ್ಮ ಇದು ಓಲ್ದೀಪು ಮುಳದೀಪು ಪುಡೆ ಕೊಂಪು ಅಂದತ ಕುಡ ಕುಡ ಅವೇ ನಕ್ಕೂರ್ನು ನಕ್ಕೂರು ನಕ್ಕೂರು ಸಿಂಡು ಮಾರು ನಕ್ಕೂರ್ದ ಚೂರು ಕೊಡಿ ಉಂಡು ಕಿನ್ನಗಾಲ ಕಿನ್ನಗಾಲ ಒಂದು ಇತ್ತನೇ ಇಟ್ಟು ಕಿನ್ನಗಾಲ ಕುಡಂಜಿ ಒಂದೇನೆ ಪಾಡ್ಗ ನೆಟ್ ಕುಡ ಬೂರುಂಡ ತುಕ್ಕ ತುಯ್ಯಾರತ ನೆಕ್ಸ್ಟ್ ದಿನ ಪೋಯಿ ನೈಟ್ ಒಂಜಿ ಕಿಜನ್ ತಿಕ್ಕಂಡು ಮೊಕದಾಲ ಪಂಡ ಮಸ್ತ್ ಕಲಂಕ ನೀರು ಇತ್ತಿಜ್ಜಿ ಕಲಂಕ ನೀರು ಇತ್ತಂಡ ಮಸ್ತ್ ಮೀನು ತಿಕ್ಕುದು. ಸೊ ಒಂಜಿ ವೇಳೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಈ ಬ್ಲಾಗ್ ಇಷ್ಟ ಆದಿತ್ತಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ನಿಕಲ್ನ ಸಪೋರ್ಟ್ ನಮಕ್ ಏಪಲ ಬೋಡು. ಸೊ ಇಡಮಟ ಬತ್ತದ ತೂದು ಸಬ್ಸ್ಕ್ರೈಬ್ ಮಲ್ಚಾಡ ಮಸ್ತ್ ಬೇಜಾರು ಹಾಕೊಂಡು ಅಂಚನೆ ಫೇಸ್ಬುಕ್ ಕೂಡ ಮೇಲೆ ತೂಂದಿತ್ತಡ ಫಾಲೋ ಮಲ್ಪ್ಲಿ ನೆಕ್ಸ್ಟ್ ಒಂಜಿ ಎಡ್ಡ ವಿಡಿಯೋ ಸಿಕ್ಕಗ ಅದ ಮುಟ್ಟ ಮಾತಾಡಗ್ಲಾ ಟಾಟಾ ಬಾಯ್ ಬಾಯ್.